ಹಾಯ್ ಫ್ರೆಂಡ್ಸ್, ಇನ್ನಿತ ಸ್ಪೆಷಲ್ ಬದನೆ ಫ್ರೈ ಒಂದು ವನಸ್ತೊಟ್ಟು ಒಂಜಿ ರುಚಿಯಾಯಿ ನಂಚಿನ ಸೈಡ್ ಡಿಶ್. ಮಸ್ತ್ ಬೇಗ ಆಪುಂಡು, ಹೆಚ್ಚದಲ್ಲ ಟೈಮ್ ತಾಗುಜಿ 10-15 ನಿಮಿಷಡು ನಿಕ್ಲ ಬದನೆ ಫ್ರೈ ರೆಡಿ ಆಪುಂಡು. ಮಸ್ತ್ ಸುಲಭಲ ಮಲ್ಪರೆ ಬಲೆ ಎಂಚ ಮಲ್ಪುನ ತೂಕ ಮೂಲಿಯನ್ ಒಂಜಿ ಮಲ್ಲ ಚಮಚೋಡು ಕಡಲೆ ಹಿಟ್ಟು ತೊಂದೆ, ಅದಕ್ಕೆ 1/4 ಚಮಚ ಜೀರಿಗೆದ ಪೊಡಿ, 1 ಚಮಚ ಕೆಂಪು ಮುಂಚಿದ ಪೊಡಿ, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ, ಗರಂ ಮಸಾಲ 1/4 ಚಮಚ, ಮೂಲ ಆಮ್ಚೂರ್ದ ತೊಂದೆ ಒಂಜಿ 1/4 ಚಮಚದಾತು, ಮಂಜಲ್ದ ಪೊಡಿ 1/4 ಚಮಚ, ಉಪ್ಪು ಒಂಜಿ ಮಲ್ಲ ಚಮಚೋಡು. ಇದು ಒಂದೇನು ಪೂರ ಲಾಯ್ಕಡಿಂಚ ಮಿಕ್ಸ್ ಮಲ್ಪೊಡು. ನಿಕ್ಲಡ ಆಮ್ಚೂರ್ ಇಜ್ಜಿಡ ಲಿಂಬೆ ಪುಳಿಲ ಪುಂಟೊಲಿ ಒಂಜಿ ಅರ್ಧ ಲಿಂಬೆ ಪುಳಿ ಪುಂಟುಲೆ ಅಂಡ ನೀರು ಮೈಪರೆ ಬಲ್ಲಿ ಮಾತ್ರ. ಮೂಲೆಯನ್ನು ರಡ್ಡು ಬದನೆ ತೊಂದೆ, ಒಂದಲೆ ಕಪ್ಪು ಬದನೆ ಮಲ್ಲ ಮಲ್ಲ. ಇದೊಂದೇನು ಲಾಯ್ಕಡು ದೆಕ್ಕದು ಅವು ನೀರು ಪೂರ ಒರೆಸಿದತ್ತು ನೋಡು. ಮತ್ತು ಡ್ರೈ ಉಪ್ಪೊಡು ಒಂದಮ್ ಇದೊಂದೇನು ಕಟ್ ಮಲ್ಪುಗ ಇಂಚ ಪೋಡಿಗೆ ಕಟ್ ಮಲ್ಪಲೆಕ್ಕನೆ ಅಂಡ ಒಂತೆ ದಪ್ಪದಿವೋಡು ಸ್ಲೈಸ್ ಮಲ್ಪೊಡು ಪೂರ ತುಲೆ ಇಂಚ ತುಲೆ ಈತ ದಪ್ಪದಿವೋಡು. ಇತ್ತೆ ರಡ್ಡೆಲ್ಲ ಯಾನಿಂಚ ಕಟ್ ಮಲ್ತೆ ರಡ್ಡು ಬದನೆಲ್ಲ ಈ ತಾಂಡು ಇತ್ತೆ ನಮ್ಮ ಒಂದಕ್ಕೆ ಕೋಟಿಂಗ್ ಮಲ್ಪುಗ ಮೂಲು ಪೊಡಿ ಮಲ್ತಿತ್ತು ನಡಿಗೆ ಕಂತೆ ಅನ್ನೋದೇನು ಇತ್ತೆ ಮಿಕ್ಸ್ ಇಂಚ ಮಲ್ಪೊಡು. ಪೊಡಿನ ಪೂರ ಇಂಚ ಮುರ್ಕಾವಡು ಪೊಡಿ ಟು ಮುರ್ಕಾವಡು ಒಂದು ಸ್ಲೈಸ್ ಲಾಯ್ಕಡು ತುಲೆ ಇಂಚ ಒತ್ತುವುದು ಮುರ್ಕಾವಡು ಪೂರ ಸ್ಲೈಸಲ್ಲಿ ನಿಂಚ ಮುರ್ಕಾಯ ಪೊಡಿಟ್ಟು ಬೊಕ್ಕ ನಾವು 5 ನಿಮಿಷ ದೀಕ 5 ನಿಮಿಷದ ಬುಕ್ಕಲ್ಲಿ ಇಂಚ ಹಾಪುಂಡು. ಒಂದು ದೆಟ್ಟು ಆಲ್ರೆಡಿ ನೀರ್ದ ಅಂಶ ಇಪ್ಪುಂಡು ಬದನೆಡು ಅವು ಮಸಾಲೆನ ಪೂರ ಒಯ್ತದು ಇಂಚ ಚಂಡಿ ಚಂಡಿ ಹಾಪುಂಡು. ಐಕೆ ನಮ್ಮ ಮಸಾಲೆಗೆ ನೀರು ಪಾಡ್ರೆ ಬಲ್ಲಿ ಮೂಲು ಬನ್ನಲೆ ದೀತೆ ಬೆಚ್ಚಾರೆ ಒಂದಕ್ಕೆ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚಾನಾಗ ನಮ್ಮ ಒಂದೆಟ್ಟು ಒಂದು ಬದನದ ಸ್ಲೈಸನ್ನು ದೀಕ ಪೂರ ಸ್ಲೈಸಲ್ಲಿ ಅಂದಿ ಒಂದೊಳ್ಳೆ ಮೇಲ್ ದಿವರ ಬಲ್ಲಿ ಮೀನು ಫ್ರೈದ ಲೆಕ್ಕನೆ ದೂರ ದಿವೋಡು ಒಂಜಿ 2 ನಿಮಿಷ ಒಂಜಿ ಸೈಡ್ ಕಾಯಂಡು ಒಂದು ಬದನೆ ಬೇಗ ಕಾಯಂಡು ಹೆಚ್ಚು ಟೈಮ್ದೆಲ್ಲ ಬೊಡ್ಚಿಂದಕ್ಕೆ ಮತ್ತೆ ಮಗತ್ ಪಾಡ್ಗ ತುಲೆ ಇಂಚ ಇತ್ತೆ ಕುಡೊಂಜಿ ಸೈಡ್ 2 ನಿಮಿಷ ಕಾಯಗ ಬದನೆ ಫ್ರೈ ರೆಡಿ ಆಂಡು ಬೇಗ ಹಾಪುಂಡು 5 ನಿಮಿಷದಲ್ಲ ನಿಕ್ಲ ಫ್ರೈ ಆದ ಹಾಪುಂಡು ಬದನೆ. ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.